ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/8/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಬೊಳ್ಪುಗು ಬೇಗಲಗದು ಇಂದುವೇ ಚಿಂತನೆ ಮಲ್ಪಲೆ ಯಾನೀತ್ ಎಲ್ಲಿ ಆತ್ಮ ಏತು ಮಲ್ಲ ಶರೀರನು ನಡಪೊಂದುಲ್ಲೆ ಯಾನ್ ಆತ್ಮಡು ಅವಿನಾಶಿ ಪಾತ್ರ ನಿಗದಿಯಾದುಂಡು. ಪ್ರಶ್ನೆ: ಶಿವಬಾಬಾಗ್ ಓ ಅಭ್ಯಾಸ ಉಂಡು ಓ ಬಿಜ್ಜಿ? ಉತ್ತರ: ಆತ್ಮನು ಜ್ಞಾನರತ್ನರ್ದು ಶೃಂಗಾರ ಮಲ್ಪನ ಅಭ್ಯಾಸ ಶಿವಬಾಬಾಗುಂಡು. ಅಂಡ ಶಿವಬಾಬಾಗ್ ಶರೀರಗು ಶೃಂಗಾರ ಮಲ್ಪನ ಅಭ್ಯಾಸ ಇಜ್ಜಿ. ದಯಪಂಡ ಬಾಬಾ ತೆರಿಪವರು ಎಂಕಂತು ಎನ್ನನೆ ನಂಚಿನ ಶರೀರ ಇಜ್ಜಿ. ಯಾನು ಭಲೆ ಮೇರ್ನ ಶರೀರನು ಬಾಡಿಗೆಯಾದುದೆ ತೊಂದೆ. ಅಂಡ ಈ ಶರೀರದ ಶೃಂಗಾರನು ಈ ಆತ್ಮನೆ ಮಲ್ಪುಂಡು, ಯಾನು ಮಲ್ಪುಜಿ. ಯಾನಂತೂ ಸದಾ ಅಶರೀರಿಯಾದುಲ್ಲೆ. ಗೀತೆ: ಪ್ರಪಂಚ ಬದಲಾಂಡಲ ಯಾನು ಬದಲಾಪುಜಿ. ಓಂ ಶಾಂತಿ. ಜೋಕ್ಲಿ ಗೀತೆಯನ್ನು ಕೇಂಡರ್ ಏರ್ ಕೇಂಡಿರು ಆತ್ಮ ಈ ಶರೀರದ ಕೆಬಿತ ಮೂಲಕ ಕೇಂಡು. ಜೋಕ್ಲಿಗಳ ಸಹ ಇಂದು ಅರ್ಥ ಆದುಂಡು. ಆತ್ಮ ಏತೆ ಎಲ್ಲಿ ಆದುಂಡು. ಆ ಆತ್ಮ ಈ ಶರೀರಡು ಇಜ್ಜಿ ಪಂದಿತ್ತಂಡ ಶರೀರ ಅಂತೂ ಕೆಲಸಕ್ಕೂ ಬರ್ಪುಜಿ. ಏತಿ ಎಲ್ಲಿ ಆತ್ಮನ ಆಧಾರದ ಮಿತ್ತು ಏತು ಮಲ್ಲ ಶರೀರ ನಡಪುಂಡು. ಪ್ರಪಂಚಡಿಂದು ಏರಿಗಳ ತೆರೆದಿಚ್ಚಿ ಆತ್ಮ ಪಂಡದಾದ ಓವು ಈ ರಥೊಟ್ಟು ವಿರಾಜಮಾನಾದೊಪ್ಪುಂಡು. ಅಕಾಲಮೂರ್ತಿ ಆತ್ಮಗೂ ಇಂದು ಸಿಂಹಾಸನವಾದುಂಡು. ಜೋಕ್ಲಿಗ್ಲ ಸಹ ಈ ಜ್ಞಾನ ತಿಕ್ಕೊಂಡು ಏತು ರಮಣೀಕ ರಹಸ್ಯಯುಕ್ತವಾದುಂಡು. ಏರಾಂಡಲ ಇಂಚಿನ ರಹಸ್ಯಯುಕ್ತ ಪಾತೆರನು ಕೇನ್ನಗ ಚಿಂತನೆ ನಡಪುಂಡು. ನಿಕುಲು ಜೋಕ್ಲಿಗ್ಲ ಸಹ ಇಂದುವೆ ಚಿಂತನೆ ನಡಪುಂಡು. ಈತಿ ಇಲ್ಲಿ ಆತ್ಮ ಏತು ಮಲ್ಲ ಶರೀರುಡುಂಡು. ಆತ್ಮಡಿ 84 ಜನ್ಮದ ಪಾತ್ರ ನಿಗದಿಯಾದುಂಡು. ಶರೀರವಂತು ವಿನಾಶವಾದ ಬಿಟ್ಕೊಂಡು ಬಾಕಿ ಆತ್ಮನೇ ಒರೆಯುಂಡು. ಇದು ಮಸ್ತ್ ವಿಚಾರ ಮಲ್ಪನ ಪಾತೆರಾದುಂಡು. ಬೊಲ್ಪುಗುಲಕ್ಕದ ಈ ವಿಚಾರ ಮಲ್ಪೋಡು. ಇತ್ತೆ ಆತ್ಮಗು ಸ್ಮೃತಿ ಬೈದುಂಡು. ಆತ್ಮ ಏತಿ ಎಲ್ಲಿ ಆದುಂಡು ಐಕ್ ಅವಿನಾಶಿಯ ಪಾತ್ರ ತಿಕ್ಕದುಂಡು. ಯಾನ್ ಆತ್ಮ ಏತು ವಿಚಿತ್ರವಾದುಲ್ಲೆ ಇಂದು ಹೊಸ ಜ್ಞಾನವಾದುಂಡು. ಓ ಪ್ರಪಂಚಡು ಏರೆಗ್ಲ ತೆರೆದಿಜ್ಜಿ ಬಾಬನೆ ಬತ್ತು ತೆರಿಪವರು. ಆಯ್ನರ್ ದ್ವಾರ ಹಿಂದೆ ಸ್ಮರಣೆ ಮಲ್ಪೊಡಾಪುನು. ಎಂಗುಲು ಈತ್ ಸೂಕ್ಷ್ಮ ಆತ್ಮನು ಎಂಚ ಪಾತ್ರನ ಅಭಿನಯ ಮಲ್ತಂದುಲ್ಲ. ಶರೀರ ಪಂಚತತ್ವದ್ದು ರಚನೆ ಆದುಂಡು. ಬಾಬಾಗ್ ತೆರಿಯುಂಡತ್ತೆ ಶಿವಬಾಬಾ ಆತ್ಮ ಎಂಚ ಬರ್ಪುಂಡು ಪೋಪುಂಡು ಸದಾ ಬೆರಡನೆ ಪಂಡ ಬ್ರಹ್ಮಡನೆ ಉಪ್ಪುಚಿ ಆಯ್ದವರ ಇಂದು ಚಿಂತನೆ ಮಲ್ಪೊಡಾಪುನು. ನಿಕುಲು ಜೋಕ್ಲಿಗ್ ಬಾಬಾ ಇಂಚಿನ ಜ್ಞಾನನು ಕೊರ್ಪೇರು. ಇಂದು ಏಪೋಗ್ಲ ಏರಿಗ್ಲ ತಿಕ್ಕೆರೆ ಸಾಧ್ಯ ಇಚ್ಚಿ. ನಿಕುಲಿಗಿಂದು ತೆರಿದುಂಡು ಅವಶ್ಯವಾದ ಈ ಜ್ಞಾನ ಬ್ರಹ್ಮನ ಆತ್ಮಡುಜ್ಜಾಂಡು. ಪೇತೆ ಸತ್ಸಂಗುಡು ಇಂಚಿನ ಪಾತ್ರದ ಮಿತ್ತೆ ಏರಿಗ್ಲ ಗಮನ ಒಪ್ಪುಜಿ. ಆತ್ಮ ಬೊಕ ಪರಮಾತ್ಮನ ಬಗ್ಗೆ ಅಂಶ ಮಾತ್ರಲ ಜ್ಞಾನ ಇಜ್ಜಿ. ಯಾನಾತ್ಮ ಶರೀರದ ಮೂಲಕ ಮೇರೆಗೆ ಮಂತ್ರನು ಕೊರ್ಪೆ ಪಂದು ಒವ್ವೆ ಸಾಧು ಸನ್ಯಾಸಿನೋಲು ತೆರಿಪೋಜೀರು ಪಂಡ ತೆರಿಯುಜೀರು. ಆತ್ಮ ಶರೀರದ ಮೂಲಕ ಶಾಸ್ತ್ರ ಓದುಂಡು. ವಾ ಮನುಷ್ಯನಲ ಸಹ ಆತ್ಮಾಭಿಮಾನಿ ಆದಿಜ್ಜಿ. ಏರಿಗಳ ಆತ್ಮದ ಜ್ಞಾನ ಇಜ್ಜಿ. ಆಯ್ದವರ ಬಾಬನ ಜ್ಞಾನ ಎಂಚಪ್ಪುಂಡು. ಯಾನ ಆತ್ಮಲೆಗ್ ಬಾಬಾ ತೆರಿಪವರು. ಮಧುರಾತಿ ಮಧುರ ಜೋಕುಲೆ ನಿಕುಲು ಏತು ಬುದ್ಧಿವಂತ ಆದುಲ್ಲರು. ಈ ಶರೀರುಡುವ ಆತ್ಮ ಉಂಡೋ ಇಂದೆಕ್ ಪರಮಪಿತ ಪರಮಾತ್ಮೆ ಕುಳ್ದು ಓದವಿರು ಪಂದು ತೆರಿಯುನಂಚಿನ ಮನುಷ್ಯರು ಏರೋರ್ಲ ಇಚ್ಚಿರು. ಏತು ತೆರಿಯುನ ಪಾತೆರಾದುಂಡು. ಆಂಡಲ ಸಹ ಉದ್ಯೋಗ ವ್ಯವಹಾರಡು ಪೋನಗ ಇಂದು ಮರೆತು ಪೋಪುಂಡು. ಸುರುಸುರುಕಾದು ಬಾಬನ ಆತ್ಮದ ಜ್ಞಾನನು ಕೊರ್ಪರು. ಇದು ವಾ ಮನುಷ್ಯ ಮಾತ್ರರೆಗ್ಲ ಇಜ್ಜಿ. ಆತ್ಮಲು ಬೊಕ ಪರಮಾತ್ಮನ ಮಸ್ತ್ ಕಾಲ ಕಲೆ ಒಂದೇರು ಪಂದು ಗಾಯನ ಉಂಡು. ಲೆಕ್ಕ ಉಂಡತೆ ನಿಕುಲು ಜೋಕುಲು ತೆರಿಯುವಂದರ ಆತ್ಮನಿ ಶರೀರದ ಮೂಲಕ ಪಾತೆರುಂಡು. ಆತ್ಮನಿ ಶರೀರದ ಮೂಲಕ ಎಡ್ಡೆ ಬೊಕ ಹಾಲು ಕೆಲಸ ಮಲ್ಪುಂಡು. ಬಾಬಾ ಬತ್ತದ ಆತ್ಮನು ಏತು ಪವಿತ್ರವಾದ ಮಲ್ಪೇರು. ಸುರುಸುರುಕಾದ ಬಾಬಾ ತೆರಿಪೇರು. ಬೊಲ್ಪು ಬೇಗಲಕ್ಕದು ಇಂದುವೇ ಅಭ್ಯಾಸ ಮಲ್ಪಲೆ ಬೊಕ ವಿಚಾರ ಮಲ್ಪಲೆ. ಆತ್ಮ ಪಂಡದಾದ ಅವು ಈ ಶರೀರದ ಮೂಲಕ ಕೇನುಂಡು. ಆತ್ಮದಪ್ಪ ಪರಮಪಿತ ಪರಮಾತ್ಮ ದುರ್ಲಿರು. ಅರೆಗ್ ಪತಿತ ಪಾವನ ಜ್ಞಾನ ಸಾಗರ ಪಂದು ಪನ್ಪೇರು. ಬೊಕ ಹೂವೆ ಮನುಷ್ಯರಿಗಲ ಸುಖದ ಸಾಗರ ಶಾಂತಿದ ಸಾಗರ ಪಂದು ಪಂಡ್ರೆ ಇಂಚ ಸಾಧ್ಯ. ಲಕ್ಷ್ಮೀ ನಾರಾಯಣರೆಗ್ಲ ಸದಾ ಪವಿತ್ರತೆದ ಸಾಗರ ಪಂದು ಪನೊಡಾಪುಂಡೆ ಹೆಜ್ಜೆ. ಒರಿ ಬಾಬನೇ ಸದಾ ಪವಿತ್ರತೆದ ಸಾಗರ ಆದುಲ್ಲೇರು. ಮನುಷ್ಯರಂತೂ ಕೇವಲ ಭಕ್ತಿ ಮಾರ್ಗದ ಶಾಸ್ತ್ರವನ್ನು ಕೊಲ್ದು ವರ್ಣನೆ ಮಲ್ಪೇರು, ಪ್ರಾಕ್ಟಿಕಲ್ ಅನುಭವ ಇಜ್ಜಿ. ಎನ ಆತ್ಮ ಈ ಶರೀರೊಡ್ದು ಬಾಬನ ಮಹಿಮೆ ಮಲ್ಪೆ. ಆರೆ ಎಂಕಲ್ನ ಮಧುರ ಅಪ್ಪಾದುಲ್ಲೇರು, ಆರೆ ಸುಖ ಕುರುಪುನಾರಾದುಲ್ಲೇರು ಇಂದು ದಾದೆನ್ಲ ತೆರಿಯುನುಜೇರು. ಬಾಬಾ ತೆರಿಪೇರು, ಹೇ ಆತ್ಮಲೆ ಇತ್ತೆ ಎನ್ನ ಮತದ ಲೆಕ್ಕ ನಡಪುಲೆ. ಈ ಅವಿನಾಶಿ ಆತ್ಮಗೂ ಅವಿನಾಶಿ ಬಾಬನ ಮೂಲಕ ಅವಿನಾಶಿ ಮತ ತಿಕ್ಕೊಂಡು. ಆ ವಿನಾಶಿ ಶರೀರಧಾರಿಲೆಗ್ ವಿನಾಶಿ ಶರೀರಧಾರಿನ ಮತನೇ ತಿಕ್ಕೊಂಡು. ಸತ್ಯಯುಗೊಟ್ಟಂತೂ ನಿಕುಲು ಮುಲ್ಪದ ಪ್ರಾಲಬ್ಧನು ಪಡೆಪರು. ಅಲ್ಪ ಏಪಲ ಉಲ್ಟಾ ಪತ ತಿಕ್ಕುಚಿ. ಇತ್ತೆದ ಶ್ರೀಮತನೆ ಅವಿನಾಶಿಯಾದ ಬುಡ್ಕೊಂಡು ಅವು ಅರ್ಧಕಲ್ಪ ನಡಪುಂಡು. ಇಂದು ಪೊಸ ಜ್ಞಾನವಾದುಂಡು. ಇಂದೆನ ಗ್ರಹಣ ಮಲ್ಪರೆ ತೊಂಜಿ ಬುದ್ಧಿಪ್ಪುಂಡು. ಬೊಕ ಪಾತ್ರೊಡು ಬರಡು. ಏರು ಸುರುಡ್ದು ಭಕ್ತಿ ಮಲ್ತದುಪ್ಪೆರು ಅಕುಲೆ ಎಡ್ಡೆ ಧಾರಣೆ ಮಲ್ತೊಂದುಪ್ಪೆರು. ಇಂದೆನ ತೆರಿಯೋಡವು. ಒಂಜಿ ವೇಳೆ ಎಂಕಲ್ನ ಬುದ್ಧಿಡು ಸರಿಯಾಯಿನ ರೀತಿಡು ಧಾರಣೆ ಆಪುಜಿ ಪಂದಿತ್ತಂಡ ಅವಶ್ಯವಾದ ಎಂಕುಲು ಸುರುಡ್ದು ಭಕ್ತಿ ಮಲ್ತಿಜ. ಬಾಬಾ ಪನ್ಪೆರು ಎಂಚಿನ ಆಂಟಲ ಅರ್ಥ ಆವಂದಿತ್ತಂಡ ಏನನ್ನು ಕೇನ್ಲೆ. ದೇಪಂಡ ಯಾನ ಅವಿನಾಶಿ ತಜ್ಞನಾದುಲ್ಲೆ. ಬಾಬಗ್ ಪರಮ ಆತ್ಮ ಪಂಡಲ ಪನೊಡಾಪುಂಡು. ಆತ್ಮ ಪವಿತ್ರಾದುಪ್ಪುನಗ ಐಕ್ ಮಹಿಮೆಯಾಪುಂಡು. ಆತ್ಮದ ಮಹಿಮೆ ಇಪ್ಪುನಗ ಶರೀರಗಳ ಮಹಿಮೆಯಾಪುಂಡು. ಆತ್ಮ ತಮೋ ಪ್ರಧಾನಾದನಗ ಶರೀರಗಳ ಮಹಿಮೆ ಇಜ್ಜಿ. ಈ ಸಮಯಡು ನಿಕುಲು ಜೋಕುಲೆಗ್ ಮಸ್ತ್ ಗುಹ್ಯ ಬುದ್ಧಿ ತಿಕ್ಕುಂಡು, ಆತ್ಮಗು ತಿಕ್ಕುಂಡು. ಆತ್ಮ ಏತಂಜಿ ಮಧುರವಾದುಂಡು, ಮಾತೆರೆಗ್ಲ ಸುಕುನೆ ಕೊರ್ಪುಂಡು. ಬಾಬಾ ಏತು ಮಧುರವಾದುಲ್ಲೇರು. ಆತ್ಮಲನೆ ಸಹ ಮಸ್ತ್ ಮಧುರವಾದ ಮಲ್ಪೇರು. ಆತ್ಮ ಒವ್ವೆ ಅಕರ್ತವ್ಯ ಕಾರ್ಯನು ಮಲ್ಪಂದೆಪ್ಪಡು. ಈ ಅಭ್ಯಾಸ ಮಲ್ಪೊಡಾಪುಂಡು. ಪರಿಶೀಲನೆ ಮಲ್ತೊನ್ಲೆ ಏನರ್ದು ಒವ್ವೆ ಅಕರ್ತವ್ಯ ಆಪುಜತ್ತೆ. ಶಿವಬಾಬಾ ಪಾಂಡಲ ಅಕರ್ತವ್ಯ ಕಾರ್ಯನು ಮಲ್ಪೆರೆ ಹೆಚ್ಚು. ಆರೆ ಸರ್ವೋತ್ತಮ ಕಲ್ಯಾಣಕಾರಿ ಕಾರ್ಯನು ಮಲ್ಪೆರೆ ಬರ್ಪೇರು. ಮಾತೆರಗ್ಲ ಸದ್ಗತಿ ಕೊರ್ಪೇರು. ಆಯ್ನರ್ದಾರ ಬಾಬಾ ವಾ ಕರ್ತವ್ಯ ಮಲ್ಪೆರೋ ಜೋಕುಲ ಐನೆ ಮಲ್ಪೋಡು. ಇಂದೆಲ್ಲ ಸಹ ತೆರಿಪದೇರು. ಏರು ಸುರುಡ್ದು ಪತ್ತದು ಮಸ್ತ್ ಭಕ್ತಿ ಮಲ್ತದುಪ್ಪೆರೋ ಅಕ್ಲಿಗೆ ಜ್ಞಾನ ಉಂತುಜಿ ಉಂತು ನಾವು. ಇತ್ತೆಲ್ಲ ಸಹ ದೇವತೆಲೆಗ್ ಮಸ್ತ್ ಭಕ್ತರುಲ್ಲೆರು. ತಮ್ಮ ತರೆನು ದಿತ್ತು ದಿಯರೆಗ್ಲ ತಯಾರುಪ್ಪೇರು. ಮಸ್ತ್ ಭಕ್ತಿ ಮಲ್ಪನಕಲ್ನ ಬಿರವುಡು ಕಡಿಮೆ ಭಕ್ತಿರುಪ್ಪರು ಮಲ್ಪನಕುಲು ತಿರ್ಗೊಂದುಪ್ಪೇರು. ಅಕ್ಲ ಮಹಿಮೆ ಮಲ್ಪೇರು. ಅಲ್ಪ ಅಂತೂ ಮಾತಲ ಸ್ಥೂಲವಾದ ತೋಜಿದು ಬರ್ಪುಂಡು. ಅಂಡ ಮುಲ್ಪ ನಿಕುಲು ಗುಪ್ತವಾದುಲ್ಲರು. ನಿಖಲ ಬುದ್ಧಿಡು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸಂಪೂರ್ಣ ಜ್ಞಾನ ಉಂಡು. ಇನ್ನು ಸಹ ಜೋಕ್ಲೆಗ್ ಅರ್ಥ ಆದುಂಡು. ಬಾಬಾ ಎಂಕ್ಲೆಗ್ ಓದೇರೆ ಬೈದೇರು. ಇತ್ತೆ ಕುಟ ಎಂಕುಲು ಇಲ್ಲಗ್ ಪೋಂದುಲ್ಲ. ಮಾತ ಆತ್ಮ ಒಲ್ಪೊರ್ದು ಬರ್ಪೆರೋ ಅವು ಎಂಕಲ್ನ ಇಲ್ಲ ಆದುಂಡು. ಅಲ್ಪ ಶರೀರನ ಇಜ್ಜಿ ಬಂದಿತ್ತಂಡ ಶಬ್ದ ಒಲ್ಪೊರ್ದು ಬರಡು. ಆತ್ಮ ಇಜ್ಜಂದಿತ್ತಂಡ ಶರೀರ ಜಡಾದು ಬಿಡ್ಪುಂಡು. ಮನುಷ್ಯರ್ನ ಶರೀರಡು ಏತು ಮೋಹ ಉಪ್ಪುಂಡು. ಆತ್ಮ ಶರೀರದ ಪೋಂಡು ಬಂದಿತ್ತಂಡ ಊರಿನೋ ಪಂಚತತ್ವಲು ಐತ ಮಿತ್ತಲ ಏತೊಂಜಿ ಪ್ರೀತಿ ಇಪ್ಪುಂಡು. ಸ್ತ್ರೀ ಪತಿನ ಚಿತೆನು ಏರ್ರೆಗುಲ ತಯಾರಾದ ಬಿಡ್ಪಲು. ಶರೀರೊಡು ಏತೊಂಜಿ ಮೋಹ ಉಪ್ಪುಂಡು. ನಿಗುಲಿತ್ತೆ ತೆರಿಯೊಂದರು ಇಡೀ ಪ್ರಪಂಚೊಡ್ದು ನಷ್ಟ ಮೋಹ ಆವಡಾಪುಂಡು. ಈ ಶರೀರ ಅಂತೂ ಸಮಾಪ್ತಿಯ ಒಂದುಂಡು. ಐದವರ ಐತೊಟ್ಟಿಗೆದ ಮೋಹ ಕಲೆ ಒಡತ್ತೆ. ಅಂಡ ಮಸ್ತ್ ಮೋಹ ಉಪ್ಪುಂಡು. ಬ್ರಾಹ್ಮಣರಿಗೆ ತಿನ್ಪವೇರು ಇಂಚಿನಕ್ಲು ನಾವು ಇನ್ನುದು ಶ್ರಾದ್ದ ಬಂದು ತೆರಿಯುನರತ್ತೆ. ಅಕ್ಲು ದಾದ ತಿನ್ಪೇರೆ, ಅಕ್ಲು ದಾದನೆ ಅಂಡಲ ತಿನ್ಪೇರೆ. ನಿಕ್ಲು ಜೋಕ್ಲಂತಿತ್ತೆ ಇಂದು ಮಾತ ಪಾತೆರೊಡ್ದು ಭಿನ್ನಾದ ಬುಡೋಡು. ನಾಟಕಡು ಪ್ರತಿಯೊರ್ಲ ತಮ್ಮ ಪಾತ್ರವನ್ನು ಅಭಿನಯ ಮಲ್ಪೇರು. ಈ ಸಮಯಡು ನಿಕ್ಲೆಗ್ ಜ್ಞಾನ ಉಂಡು. ಎಂಕ್ಲು ನಷ್ಟಮೋಹಿಯಾದ ಪೊಡಾಪುಂಡು. ಮೋಹಜೀತ ರಾಜನ ಕಥೆಲ ಉಂಡತ್ತೆ. ಬೊಕ್ಕ ಹೂವೆ ಮೋಹಜೀತ ರಾಜನಂತ ಉಪ್ಪುಜೆರು. ಕೇವಲ ಈ ಕಥೆಕ್ಲೆನ್ ಬರೆತೆರು. ಅಲ್ಪ ಅಕಾಲ ಮೃತ್ಯು ಉಪ್ಪುಜೆ. ಐನೆರ್ದವರ ಕೇನುನ ಪಾತೆರಳ ಉಪ್ಪುಜಿ. ಈ ಸಮಯಡು ನಿಕ್ಲೇನು ಮೋಹಜೀತಾದ ಮಲ್ಪೆ. ಸ್ವರ್ಗುಡು ಮೋಹಜೀತ ರಾಜರಿತ್ತೇರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಅವು ನಷ್ಟಮೋಹದ ರಾಜಧಾನಿಯಾದುಂಡು. ರಾವಣ ರಾಜ್ಯಡು ಮೋಹ ಉಪ್ಪುನಾಂಡ ಸತ್ಯಗೊಟ್ಟು ವಿಕಾರ ಉಪ್ಪುಜಿ. ರಾವಣ ರಾಜ್ಯನೇ ಇಜ್ಜಿ. ರಾವಣನ ರಾಜಧಾನಿ ಪಿದರ್ದು ಪೋಪುಂಡು. ರಾಮ ರಾಜ್ಯಡು ಎಂಚಿನ ಉಪ್ಪುಂಡು ಪನ್ಪುನ ದಾದೆಲ ತೆರಿಯುತ್ತಿಜಿ. ಈ ಪಾತೆರನು ಬಾಬನ ವಿನಃ ಬೇತೇರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಬಾಬಾ ಈ ಶರೀರುಡು ಇತ್ತಂಡಲ ದೇಹಿ ಅಭಿಮಾನಿ ಆದುಲ್ಲೇರು. ಲೋನ್ ಅತ್ತಂಡ ಬಾಡಿಗೆಗ್ ಇಲ್ಲಲ್ಲ ದೆತೊನೊವೆರು ಪಂದ್ ಇತ್ತಂಡ ಐಟ್ಲ ಮೋಹ ಉಪ್ಪುಂಡು. ಇಲ್ಲನ್ ಎಡ್ಡೆ ಫರ್ನಿಚರ್ ಮಲ್ಪೆರು, ಫರ್ನಿಸ್ ಮಲ್ಪೆರು. ಬ್ರಹ್ಮಗಂತೂ ಫರ್ನಿಸ್ ಮಲ್ಪೊಡೊಂದಿಜ್ಜಿ ದಯಪಂಡ ಬಾಬಾ ಶರೀರಿ ಅತ್ತೆ. ಮೇರೆಗೆ ಹೂವು ಶೃಂಗಾರ ಇಂಚಿನೇನು ಮಲ್ಪುನ ಅಭ್ಯಾಸನೇ ಇಜ್ಜಿ. ಮೇರೆಗೆ ಅವಿನಾಶಿ ಜ್ಞಾನರತ್ನರ್ದು ಜೋಕ್ಲಿಗೆ ಶೃಂಗಾರ ಮಲ್ಪುನ ಅಭ್ಯಾಸ ಉಂಟು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯಂ ತೆರಿಪವಿರು ಶರೀರ ಅಂತೂ ಅಪವಿತ್ರ ಆದುಂಡು. ಇಂದಕ್ಕೆ ಏಪ ನನಂಜಿ ಹೊಸ ಶರೀರ ತಿಕ್ಕೊಂಡು ಅವು ಅಪವಿತ್ರ ಆದುಪ್ಪುಂಡು. ಈ ಸಮಯಡು ಇಂದು ಪರತು ಪ್ರಪಂಚವಾದುಂಡು. ಐನೇರ್ದವರ ಇಂದು ಸಮಾಪ್ತಿಯೋಡಾಪುಂಡು. ಪ್ರಪಂಚಡು ಇಂದು ಸಹ ಏರೆಗ್ಲ ತೆರೆದಿಜ್ಜಿ ನಿಧಾನ ನಿಧಾನವಾದ ಅರ್ಥ ಆದುಪ್ಪುಂಡು. ಹೊಸ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಪರತು ಪ್ರಪಂಚದ ವಿನಾಶ ಇಂದು ಬಾಬನವೇ ಕೆಲಸ ಆದುಂಡು. ಬಾಬನೆ ಬತ್ತದು ಬ್ರಹ್ಮನ ಮೂಲಕ ಪ್ರಜೆಕ್ಲಿನ ರಚನೆ ಮಲ್ತದ್ದು ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ನಿಕುಲು ಇತ್ತೆ ಹೊಸ ಪ್ರಪಂಚಡುಲ್ಲರ ಹೆಚ್ಚು ಹೊಸ ಪ್ರಪಂಚ ಸ್ಥಾಪನೆಯಾವೊಂದುಂಡು. ಆಯ್ನರ್ದವರ ಬ್ರಾಹ್ಮಣರ್ನ ಶಿಕೆಲ ಸಹ ಶ್ರೇಷ್ಠವಾದುಂಡು. ಬಾಬಾ ತಿರುಪದಿರು ಬಾಬನ ಎದುರುಡು ಬರಪರ ಪಂದಿತ್ತನ ಸುರುಕು ಇನ್ನೇನು ನೆನಪು ಮಾಡ್ಕೊಳ್ಳಿ. ಎಂಕ್ಲು ಈಶ್ವರ ಬಾಬನ ಎದುರುಡು ಪೋಪ ಶಿವ ಬಾಬಾ ನಿರಾಕಾರ ಆದುಲ್ಲೇರು ಆಯ್ದವರ ಅರ್ನ ಎದುರುಡು ಎಂಚ ಪೋಪನವು ಆಯ್ನೆಡ್ದವರ ಆ ಬಾಬನ ನೆನಪು ಮಲ್ಪಲೆ ಕೂಡ ಈ ಬಾಬನ ಎದುರುಡು ಬರಡಾಪು. ಆ ಬಾಬನೇ ರಥೋಡು ಕುಲ್ದಿರಂದು ನಿಕಲೆ ತೇರಿದುಂಡು. ಈ ಶರೀರ ಅಂತೂ ಪತಿತವಾದುಂಡು. ಶಿವ ಬಾಬನ ನೆನಪುಡು ನೆನಪುಡು ಪಂದೆ ಹೂವೆ ಕೆಲಸನು ಮಲ್ಪರಂದೆತ್ತಂಡ ಪಾಪ ಆದ ಬಿಡ್ಕೊಂಡು. ಎಂಗ್ಲು ಶಿವಬಾಬನ ಕೈತಲ್ ಪೋಪ ಬೊಕ ನನ ಜನ್ಮಡು ಬೇತೆ ಸಂಬಂಧಿಲು ತಿಕ್ಕುವೆರು. ಅಲ್ಪ ದೇವತೆಲ್ನ ಜಕೆಲ್ಡು ಪೋಪರು. ಈ ಈಶ್ವರನ ಜಕೆಲು ಒಂಜೇ ಬಾರಿ ತಿಕ್ಕೊಂಡು ಬಾಯ್ದು ಪನ್ಪೆರು ಬಾಬಾ ಎಂಕುಲು ಈರ್ನಾರಾದ ಬುಡ್ತ ಇಂಚಿನಕುಲು ಮಸ್ತ್ ಜನೊಲ್ಲೆರ್. ಏರು ಏಪಲ ತೂತುಲ ಇಪ್ಪುಜೆರು ಪಿದೈಗ್ ಉಪ್ಪೆರು. ಅಂಡ ಬಾಬಾ ಎಂಕುಲು ಈರ್ನ ಜಕೆಲಿಡ್ ಜೋಕ್ಲಾದ್ ಬುಡ್ತ ಪಂದ್ ಬರಪೆರು. ದಾಯೆ ಪಂಡ ಬುದ್ಧಿಡ್ ಜ್ಞಾನ ಉಂಡು. ಆತ್ಮನೇ ಪನ್ಪುಂಡು ಎಂಕುಲು ಶಿವ ಬಾಬಾ ಜೋಕ್ಲಾದ್ ಬುಡ್ತ ಇದಕ್ಕೆ ಸುರುಕು ಎಂಕುಲು ಪತಿತೆರ್ನ ಜಕೆಲಿಡಿತ್ತ ಭವಿಷ್ಯಡು ಪವಿತ್ರ ದೇವತಾ ಜಕೆಲ್ಡ್ ಪೋಪ. ಈ ಜನ್ಮ ದುರ್ಬಲವಾದುಂಡು. ಎಂಕುಲು ವಜ್ರ ಸಮಾನ ಆದ ಮುಲ್ಪ ಸಂಗಮೇಗೊಟ್ಟೆ ಆಪರು. ಸಂಗಮೇಗ ಒವ್ವೆ ಆ ನೀರ್ದ ಸಾಗರ ತನ್ನ ಸುದೆಕಲೆಗ್ ಪನ್ಪುಜೆರು. ರಾತ್ರಿ ದಿನೆತ ಅಂತರ ಉಂಡು. ಬ್ರಹ್ಮಪುತ್ರ ಸುದೆ ಮಾತೆರ್ದಲ ಮಲ್ಲ ಸುದೆಯಾದುಂಡು. ಓವು ಸಾಗರಡು ಮಿಲನಾದೊಪ್ಪುಂಡು. ಸುದೆಕುಲು ಪೋದು ಸಾಗರಡು ಸೇರುಂಡು. ನಿಕುಲು ಸಹ ಸಾಗರೊಡ್ದು ಪಿದರ್ದುಪ್ಪುನ ಜ್ಞಾನ ಸುದೆಕುಲಾದುಲ್ಲರು. ಜ್ಞಾನ ಸಾಗರ ಶಿವ ಬಾಬಾದುಲ್ಲಿರು. ಮಾತೆರ್ದಲ ಮಲ್ಲ ಸುದೆ ಬ್ರಹ್ಮಪುತ್ರ ಸುದೆಯಾದುಂಡು. ಬೆರ್ನ ಪುದರ್ ಬ್ರಹ್ಮ ಪಂದಾದುಂಡು. ಸಾಗರೊಡ್ದು ಬೆರ್ನ ಏತೊಂಜಿ ಮೇಳ ಆಪುಂಡು. ಸುದೆಕುಲು ಒಲ್ಪೊಡ್ದು ಪಿದರ್ಂಡು ಪಂದ್ ನಿಕಲೆಗ್ಲ ತೆರಿದುಂಡು. ಸಾಗರೊಡ್ದೆ ಪಿದೈ ಬರ್ಪುಂಡು. ಐದು ಬೊಕ್ಕ ಸಾಗರೊಡೆ ಸೇರುಂಡು. ಸಾಗರಡು ಚೀಪೆ ನೀರನ್ನು ದೆತೊನುವ. ಸಾಗರನ ಜೋಕುಲು ಕೂಡ ಸಾಗರನು ಪೋದು ಸೇರುವೆರು. ನಿಕುಲು ಸಹ ಜ್ಞಾನ ಸಾಗರೊಡ್ದು ಪಿದರ್ದರು ಕೂಡ ಮಾತೆರ್ಲ ಸಹ ಅಲ್ಪನೆ ಪೋಪೆರು. ಮುಲ್ಪ ಬಾಬಾ ಉಪ್ಪೆರು. ಅಲ್ಪ ನಿಕುಲು ಆತ್ಮಲ್ಲ ಸಹ ಉಪ್ಪರು. ಜ್ಞಾನ ಸಾಗರನೆ ಬತ್ತದ ನಿಕ್ಲೆನ್ ಪವಿತ್ರ ಮಧುರಾದು ಮಲ್ಪೆರು. ಆತ್ಮ ಇತ್ತೆ ಉಪ್ಪುದ ಸಮಾನ ಆದು ಬರ್ತುಂಡು. ಐನು ಬಾಬಾ ಮಧುರವಾದ ಮಲ್ಪೆರು. ಇಂದೆರ್ದು ಪಂಚ ವಿಕಾರದ ಚೀಚಿ ಉಪ್ಪು ನಿಕ್ಲೆರ್ದು ಪಿದರ್ದು ಪೋಪುಂಡು. ಅಪಗ ನಿಕುಲು ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಆದು ಬುಡ್ಪರು. ಆಯ್ನೆರ್ದವರ ಬಾಬಾ ಮಸ್ತ್ ಪುರುಷಾರ್ಥ ಮಲ್ಪವೆರು. ನಿಕುಲು ಸ್ವರ್ಗಡು ಪುನಗ ಏತ್ ಸತೋ ಪ್ರಧಾನ ಆದಿತ್ತರು. ಇತ್ತೆಂತೂ ಸಂಪೂರ್ಣ ಕೊಳಕಾದ ಬಿಡ್ತಾರೆ. ರಾವಣೆ ನಿಕ್ಲೆನ್ ಎಂಚ ಮಲ್ತದು ಬಿಡ್ತೆ. ಇಂದು ವಜ್ರ ಸಮಾನ ಜನ್ಮ ಆದುಂಡು ಪನ್ಪುನವು ಭಾರತಡೇ ಗಾಯನ ಉಂಡು. ಬಾಬಾ ತೆರಿಪೆವರು ಜೋಕುಲು ನಿಕುಲು ಕವಡೆದ ಪಿರವುಡು ದಯಗ್ ತರೆ ಹಾಲು ಮಲ್ತೊನುವರು. ಕವಡೆಲ್ಲ ಸಹ ನಿಕ್ಲೆಗ್ ಹೆಚ್ಚಿಗೆ ಬೋಡುಂದಿಜ್ಜಿ. ಬಡವೆರು ಇಂದೇನು ಮಸ್ತ್ ಬೇಗನೆ ತೆರಿಯುನರು. ಸಾಹುಕಾರರ ಎರಡ ಎಂಕಲೆಗ್ ಮುಲ್ಪನೆ ಸ್ವರ್ಗ ಉಂಡು ಪಂದ್ ಪನ್ಪೆರು. ಅಂಡ ಜೋಕುಲೆ ತೆರಿದುಂಡು ಏರು ಮಾತ ಮನುಷ್ಯ ಮಾತ್ರೆರುಲ್ಲಿರೋ ಮಾತೆರ್ನಲ ಈ ಸಮಯಡು ಕವಡೆದ ಸಮಾನವೈನ ಜನ್ಮ ಆದುಂಡು. ಎಂಕುಲ ಸಾಸುರುಕು ಅವೇ ರೀತಿತ್ತ ಈತೆ ಬಾಬಾ ಎಂಕ್ಲೆನ್ ಏತ್ ಶ್ರೇಷ್ಠಾದ ಮಲ್ಪೆರು. ಲಕ್ಷ ಅಂತುಂಡತ್ತೆ ಎಂಕುಲು ನರದು ನಾರಾಯಣಪ್ಪ. ಭಾರತ ಇತ್ತೆ ಕವಡೆದ ಸಮಾನ ಕಂಗಾಲಾದುಂಡತ್ತೆ. ಇದೇನು ಭಾರತವಾಸಿಲೆ ತೆರಿಯೊಂದಿಜೇರು. ನಿಕುಲು ಮುಲ್ಪ ಏತು ಸಾಧಾರಣ ಅಬಲೆಯರುಲ್ಲರು. ಏರಾಂಡಲ ಹಿರಿಯ ವ್ಯಕ್ತಿಲು ಬತ್ತೆರಡು ಅಕ್ಲೆಗ್ ಮುಲ್ಪ ಕುಲ್ಲೆರೆಗ್ಲ ಇಷ್ಟ ಆದಪ್ಪುಜಿ. ಒಲ್ಪ ಮಲ್ಲ ಮಲ್ಲ ಗುರುಕುಲು ಸನ್ಯಾಸಿಲು ಉಪ್ಪೆರೋ ಅಡೆಗ್ ಪೋದು ಕುಲ್ಲುವೆರು. ಐನೆರ್ದವರ ಬಾಬಲ ಸಹ ಪನ್ಪೆರು. ಯಾನ್ ಬಡವೆರ್ನ ಬಂಧು ಆದುಲ್ಲೆ. ಭಗವಂತೆ ಬಡವೆರ್ನ ರಕ್ಷಣೆ ಮಲ್ಪೆರು ಪಂದ್ ಪನ್ಪೆರು. ನಿಕುಲು ಇತ್ತೆ ತೆರಿಯೊಂದರೆ ಎಂಕುಲು ಏತೊಂಜಿ ಸಾಹುಕಾರ ಆದಿತ್ತ ಇತ್ತೆ ಕೂಡ ಆಪ ಬಾಬಲ ಸಹ ಬರೆಪೆರು ಜೋಕುಲು ನಿಕುಲು ಪದಮಾ ಪದಮ ಪತಿಯಾದುಪ್ಪರು ಅಲ್ಪ ಒವ್ವೆ ಪೆಟ್ಟುಲಡೆಯಲು ಉಪ್ಪುಜಿ ಮುಲ್ಪ ತೂಲೆ ಕಾಸ್ದ ಪಿರೋಡು ಏತೊಂಜಿ ಪೆಟ್ಟುಲಡೆಯಲಾದುಪ್ಪುನು ಏತೊಂಜಿ ಲಂಚದೆತೊನುವೆರು ಕಾಸಂತೂ ಮನುಷ್ಯರಿಗೆ ಬೋಡತ್ತೆ ಆಂಡ ನಿಕುಲ ಖಜಾನೆನೆ ಸಂಪನ್ನ ಮಲ್ತು ಉಡ್ಪೆರು ಅರ್ಧ ಕಲ್ಪಗಾದ ಏತು ಬೋಡೋ ಆತು ಕಾಸನ್ನು ದೆತೊನ್ಲೆ ಆಂಡ ಸಂಪೂರ್ಣ ಪುರುಷಾರ್ಥ ಮಲ್ಪಲೆ ಇಂದೆಟ್ ಲಕ್ಷ್ಯ ನಿರ್ಲಕ್ಷ್ಯ ಮಲ್ಪೊರ್ಚಿ ಫಾಲೋ ಫಾದರ್ ಪಂದ್ ಪನ್ನುಡಾಪುಂಡತ್ತೆ ನಿಕುಲು ಪಾಪನು ಅನುಸರಿಸೈನೆ ಆಂಡ ಪೋದು ಈ ರೀತಿ ದೇವತೆ ಅಪ್ಪರು ನರದು ನಾರಾಯಣ ನಾರಿದು ಲಕ್ಷ್ಮೀಂದು ಮಸ್ತ್ ಮಲ್ಲ ಪರೀಕ್ಷೆ ಆತನು ಇಂದೆಟ್ ಒಂತೆಲ್ಲ ನಿರ್ಲಕ್ಷ್ಯ ಮಲ್ಪೆರಬಲ್ಲಿ ಬಾಬಾ ಶ್ರೀಮತನು ಕೊರ್ಪೆರು ಐದವರ ಐತ ಅನುಸಾರವಾದ ನಡಪೋಡು ಕಾಯ್ದೆ ಕಾನೂನುದ ಉಲ್ಲಂಘನೆ ಮಲ್ಪೆರಬಲ್ಲಿ ಶ್ರೀಮತ್ತೊರ್ದೆ ನಿಕುಲು ಶ್ರೇಷ್ಠ ಆದುಪ್ಪರು ಇನ್ನು ಮಸ್ತ್ ಮಲ್ಲ ಗುರಿಯಾದುಂಡು ತಮ್ಮ ಪ್ರತಿನಿತ್ಯದ ಖಾತೆನದಿಲೆ ಸಂಪಾದನೆ ಆಂಡೆ ಅತ್ತನ ನಷ್ಟ ಆಂಡೆ ಬಾಬನ ಏತು ನೆನಪು ಮಲ್ತೆ ಏತು ಜನಕ್ಲಿಗೆ ಮಾರ್ಗೊಂತಿರ್ಪೆ ನಿಕುಲು ಜೋಕುಲು ಅಂಧರಿಗೂ ಊರುಗೋಲಾದುಲ್ಲರತ್ತೆ ನಿಕುಲಿಗೆ ಈ ಜ್ಞಾನದ ಮೂಚಿನ ಕಣ್ಣು ತಿಕ್ಕೊಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಚ ಬಾಬಾ ಮಧುರಾದುಲ್ಲೇರು ಅಂಚನೆ ಮಧುರವಾದ ಮಹಾತೆರೆಗಳ ಸುಖ ಕೊರಡಾಪುನು ಓಬೆಯ ಕರ್ತವ್ಯ ಕಾರ್ಯವನ್ನು ಮಲ್ಪೆರಬಲ್ಲಿ ಸರ್ವಶ್ರೇಷ್ಠ ಕಲ್ಯಾಣದ ಕಾರ್ಯವನ್ನು ಮಲ್ಪೋಡು. ರಡ್ಡು ಕಬಡಿದ ಪಿರವುಡು ತರೆ ಹಾಲು ಮಲ್ತೊಂಡ್ರೆ ಬಲ್ಲಿ ಪುರುಷಾರ್ಥ ಮಲ್ತು ತಮ್ಮ ಜೀವನ ವಜ್ರ ಸಮಾನ ಮಲ್ತೊಂಡ ಇಂದೆಟ್ಟು ನಿರ್ಲಕ್ಷ್ಯ ಮಲ್ಪೆರಬಲ್ಲಿ. ವರದಾನ ನಿಶ್ಚಯ ರೂಪಿ ಕಾರಣ ಅಚಲವಾದ ದೀಪನಂಚಿನ ಸದಾ ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಭಾವ ಮಾತಿರ್ದಲ ಮಲ್ಲ ಕಾಯಿಲೆಯಾದೊಂದು ಚಿಂತೆ ಇಂದಕ್ಕೆ ಮರ್ದು ಡಾಕ್ಟರ್ನ ಕೈತಲು ಸಹ ಇಜ್ಜೆ ಚಿಂತೆ ಉಪ್ಪುನಕುಲು ಏತು ಪ್ರಾಪ್ತಿದ ಪಿರವುಡು ಬಲಿಪುರೋ ಆತು ಆ ಪ್ರಾಪ್ತಿ ದುಂಬು ಪೋಂದುಪ್ಪುಂಡು ಐನದವರ ನಿಶ್ಚಯದ ಕಾರು ಸದಾ ಅಚಲವಾದುಪ್ಪುಂಡು ಸದಾ ಒಂಜೇ ಬಲ ಒಂಜೇ ಭರವಸೆ ಮುಲ್ಪ ಕಾರು ಅಚಲವಾದಿತ್ತುಂಡ ವಿಜಯ ನಿಶ್ಚಿತವಾದುಂಡು ನಿಶ್ಚಿತ ವಿಜಯ ಸದಾ ನಿಶ್ಚಿಂತವಾದುಪ್ಪುಂಡು ಮಾಯ ನಿಶ್ಚಯ ರೂಪಿ ಕಾರ್ನ ಗದ್ದವಡು ಪಂದೆ ಬೇತೆ ಬೇತೆ ರೂಪಡು ಬರ್ಪುಂಡು ಅನ್ನ ಮಾಯೆ ಗದ್ದವರೆ ನಿಕಲ ನಿಶ್ಚಯ ರೂಪಿ ಕಾರು ಗದ್ದಂದಿತ್ತಂಡ ನಿಶ್ಚಿಂತವಾದುಪ್ಪುನ ವರದಾನ ತಿಕ್ಕಿದು ಕೊಡ್ಕೊಂಡು. ಸ್ಲೋಗನ್ ಪ್ರತಿ ವರಿಯನ ವಿಶೇಷತೆನ ತೂವೊಂದು ಪೋಲೆ ಅಪಗ ವಿಶೇಷಾತ್ಮ ಆದ ಬಿಡ್ಪದು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಯಾವುದು ಬಂದಿತ್ತೆಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಲಿ ನಿಕಲು ಗೋಪ ಗೋಪಿಯರನ ಚರಿತ್ರದ ಗಾಯನ ಉಂಡು ಬಾಬಾರ್ದ ಸರ್ವ ಸಂಬಂಧದ ಸುಖ ದೆತೊನ್ನವು ಬೊಕ್ಕ ಮಗ್ನಾದುಪ್ಪುನವು ಅತ್ತಂಡ ಸರ್ವ ಸಂಬಂಧದ ಪ್ರೀತಿ ಲವಲೀನಾದುಪ್ಪುನವು ಏಪ ಏರೆ ಮಸ್ತ್ ಸ್ನೇಹದ್ದು ಭೇಟಿಯಾನಗ ಆ ಸಮಯಡು ಸ್ನೇಹದ ಮಿಲನದ ಇಂದುವೆ ಶಬ್ದಪ್ಪುಂಡು ಒರಿಯನೊರಿಯಡ ಸಮಾವೇಶ ಆದ ಬುಡಿಯರು ಅತ್ತಂಡ ರಡ್ಡು ಜನ ಸೇರು ಒಂಜಾದ ಬುಡಿಯರು ಬಾಬನ ಸ್ನೇಹದ ಸಮಾವೇಶವಾದ ಬುಡಿಯರು ಪಂಡ ಬಾಬನ ಸ್ವರೂಪಾಯರು. ಚ ಓಂ ಶಾಂತಿ.